ಅಖಿಲ ಅಮೇರಿಕ ತುಳುವೆರೆ ಅಂಗಳ ಪರ ಸೇರುನ ತುಳುವೆರೆ ಪ್ರಾಂಗಣ. ಮಾತೆರೆಗ್ಲ ನಮಸ್ಕಾರ. ಅಮೇರಿಕದ ತುಳು ಅಸೋಸಿಯೇಷನ್ದ ನೇತೃತ್ವಡು ನಮ್ಮನ ಅಮೇರಿಕಡ್ ಇಪ್ಪುನಂಚಿತ್ತ ಮಾತ ತುಳು ಬಾಂಧವ್ಯರನ್ನು ಒಟ್ಟು ಸೇರ ಒಂದು ಒಂಜಿ ವಿಶೇಷವಾದಂಚಿತ್ತ ಕಾರ್ಯಕ್ರಮ ಅಂತೋನಿಪ್ಪುನು ಅತ್ಯಂತ ಅಭಿನಂದನೀಯವಾದಂಚಿತ್ತ ಸಂಗತಿ. ತುಳು ಉಚ್ಚಯ ಅನ್ಪುನಂಚಿತ್ತ ಪುದರದಡಿಟ್ಟು ನಮ್ಮ ತುಳುನಾಡದ ಬಾಂಧವ್ಯರು ಏರೇರು ಅಮೇರಿಕದ ಆ ಭಾಗದ ಮಾತೆರ್ಲ ಉಲ್ಲೇರು ಅಕ್ಲೇನು ಮಾತೆರೆಲ್ಲ ಒಟ್ಟು ಸೇರಂದು ಮಂತೋನಿಪ್ಪುನಂಚಿತ್ತ ಒಂಜಿ ವಿಶೇಷವಾದಂಚಿತ್ತ ಕಾರ್ಯಕ್ರಮ ಭಾರಿ ಖುಷಿ ಕೊರೊಂದುಂಡು. ತುಳು ಬಾಂಧವ್ಯರನ ಕಾರ್ಯಕ್ರಮ ಕರ್ನಾಟಕದ ನಮ್ಮನ ರಡ್ಡು ಜಿಲ್ಲೆಡು ಮಂಗಳೂರು ಕುಡ್ಲಡ ನಡತ್ತಡ ಅವು ವಿಶೇಷತ್ತು. ಅಣ್ಣ ಕುಡ್ಲದ ನಿಮ್ಮ ಕುಡ್ಲಡ್ ಇತ್ತೊಂದು ಅಮೇರಿಕಡ್ ಎಂಕ್ಲು ಬೇತೆ ಬೇತೆ ಉದ್ಯಮದ ನಿಮಿತ್ತ ಉದ್ಯೋಗದ ನಿಮಿತ್ತ ಪೋಯಿನಕ್ಕಲು ನಮ್ಮನ ಭಾಷೆದ ಬಗ್ಗೆ ಅತ್ಯಂತ ಪ್ರೀತಿ ಇದೀವಿ ಒಂದು ಈ ಕಾರ್ಯಕ್ರಮ ಅಂತ ನಿಪ್ಪುನು ಬಹುಶಃ ಎಂಕ್ಲೇಗೆ ಮಾತೆರೆಗ್ಲ ಊರುಡಿತ್ತಿನಕ್ಲೆಗೆ ಅತ್ಯಂತ ಸಂತೋಷ. ಅಮೇರಿಕದ ಇನ್ನಿತ ಈ ಕಾಲಘಟ್ಟದ ಅವಧಿಡು ನಮ್ಮನ ಊರ್ದಕ್ಕಲು ಮಾತೆರ್ಲ ಒಟ್ಟು ಸೇರಿದು ಭಾಷೆದ ಒಟ್ಟಿಗೂ ಸಾಂಸ್ಕೃತಿಕವಾಯಿನಂಚಿತ್ತ ಚಟುವಟಿಕೆ ಮದಪ್ಪ ಅಂದೆ ಅವೇನು ನೆನಪು ಅಂತಂದು ಇಡೀ ಮಾತ ಕುಟುಂಬದಕ್ಲೇನು ಒಟ್ಟು ಮಂತೊಂದು ಇಪ್ಪುನಂಚಿತ್ತ ಈ ಕಾರ್ಯಕ್ರಮ ಬಹುಶಃ ಅತ್ಯಂತ ಅಭಿನಂದನೀಯವಾಯಿನಂಚಿತ್ತ ಸಂಗತಿ. ಕೇವಲ ಅಮೇರಿಕದಕ್ಲೆಗೆ ಮಾತ್ರ ಆತು ನಮಕ್ ಮಾತರೆಗ್ಲ ಈ ಕಾರ್ಯಕ್ರಮದ ಮುಖಾಂತರ ಪ್ರೇರಣೆ ತಿಕ್ಕೊಂಡು ಎನ್ನುವೆ ಭಾಷೆದ ಅಭಿಮಾನ, ಸಂಸ್ಕೃತಿದ ಅಭಿಮಾನ, ತುಳುತ ಅಭಿಮಾನ ನನಾತ ಅತ್ಯಂತ ಎತ್ತರಕ್ಕೆ ಬರಡು. ಅಮೇರಿಕದ ತುಳು ಅಸೋಸಿಯೇಷನ್ ದಾದ ಈ ಕಾರ್ಯಕ್ರಮ ಅಂತಂದುಂಡು ಯಾನ್ ಇಡೀ ಕಾರ್ಯಕ್ರಮಕ್ಕೆ ನಿಖಲ ಮಾತೆರ್ನ ಪರವಾದ ಕರ್ನಾಟಕದ ಮಾತೆರ್ನ ಪರವಾದ ಅಭಿನಂದನೆ ಸಲ್ಲಿಸ ಒಂದು ಈ ಕಾರ್ಯಕ್ರಮ ಅತ್ಯಂತ ಯಶಸ್ವಿ ಆವಡ್ ಅಂದ್ಕೊಂಡು ಶುಭ ಕೋರುವ. ಕಡಲಾಯಿರಿದ ಅಮೇರಿ ಕುಡಿತಿನ ತುಳುವ ಪೇಜು ಕುಳಿನ ಕನವುಂಜಿ ಕೂಡುದಿ ಪತ್ತಿಂಡಿ ತುಳುವ ಜೋಕುಳಿನ ಕನವುಂಜಿ ಕೂಡುದೆ ಬತ್ತಂಡಿ ಕೂಡುದೆ ಬತ್ತಂಡಿ.